ಹಲೋ, ಎಂಚ ಉಲ್ಲರ್ ಮಾತೆರ್ಲ? I am feeling very sad. ಮಸ್ತ್ ಬೇಜಾರು ಪಂಡ ಆತಿತ್ತು, ಆತ್ ಬೇಜಾರಾತ್ಂಡ್ ಎಂಕ್. ದಾಯೆಗ್ ಪನೊಡ, ದಾಯೆಗ್ ಪಂಡ ಯಾನೊಂಜಿ ಮೇಕಪ್ದ ವೀಡಿಯೋ ಮಂತಿತ್ತೆ, ಶೋಕಾದಿತ್ತ್ಂಡ್. ಮಸ್ತ್ ಬಂಗ ಬುಡ್ದು ಮಂತಿತ್ತೆ. ಈ ಪೋಕ್ರೆನೊಟ್ಟು ಸೇರೊಂದು ಮನ್ಪುನಂಡ ಸಾಧಾರಣ ಕಷ್ಟನ? ಒಂಜೊಂಜಿ ಪ್ರಾಡಕ್ಟ್ ಲಕ್ಕಾವೊಂದಿತ್ತೆರ್ ಅಣ್ಣೆರ್. ಅಂಚ ಪೂರ ಮಂತದ ಮಸ್ತ್ ಬಂಗಾಡ್ ಮಂತಿತ್ತೆ. ಬಾರಿ ಪೊರ್ಲುಲ ಆದಿತ್ತುಂಡು. ವ್ಯೂಸ್ಲ 1-2K ಮುಟ್ಟ ಇತ್ತುಂಡು. ಕಮೆಂಟ್ಸ್ ಒಂಜಿ 200 ಸಮಥಿಂಗ್ ಏತೋ ಇತ್ತುಂಡು. ಪೂರ ಶೀಟ್ ಆವೊಂದಿತ್ತುಂಡು. ಮಾತೆರ್ಲ ಫೋನ್ ಮಂತುಂಡು ಎಂಕ್, ವಾ, ಮೇಕಪ್ ದ ಬಾರಿ ಪೊರ್ಲಾತುಂಡು, ಏತ್ ಶೋಕ್ ತೋಜೊಂದಿತ್ತ, ಅಂಚ ಇಂಚ ಪೂರ ಪನೊಂದಿತ್ತೆರ್. ಆಂಡ ಇನಿ ಇಂಚೆನೆ ಏನ ಎನ್ನ ವೀಡಿಯೋಸ್ ಇಂಚನೆ ಚೆಕ್ ಮನ್ಪುನಗ ಐಕ್ ಕಾಪಿ ರೈಟ್ ಕ್ಲೈಮ್ ಬತ್ತಿತ್ತುಂಡು. ಸೊ ಎಂಕ್ ಶೋಕ್ ಆಂಡ್, ಉಂದು ದಾದಪ್ಪ, ಯಾನ್ ದಾದ ಮಂತೆ ಅಂಚ ಇಂಚ ಅಂದ್. ಬೊಕ್ಕ ತೂನಗ ಐಟ್ ಕಾಪಿ ರೈಟ್ ಕ್ಲೈಮ್ ಬತ್ತುಂಡು. ಎಂಕ್ ಫುಲ್ ಟೆನ್ಷನ್ ಆಂಡ್, ಯಾನ್ ದಾದ ಮಂತೆಪ್ಪ. ಬೊಕ್ಕ ತೂನ ಒಂಚೂರು ಮ್ಯೂಸಿಕ್ ಪಾಡ್ದಿತ್ತೆ. ಎಂಕ್ ಗೊತ್ತಿಜ್ಜಾಂಡ್ ಐಕ್ ಕಾಪಿ ರೈಟ್ ಕ್ಲೈಮ್ ಆಪುಂಡು ಪಂದ್. ಬೊಕ್ಕ ಎಂಕ್ ಟೆನ್ಷನ್ ಆಂಡ್. ಯಾನ್ ದಾದ ಮಂತೆ ಪಂಡ, ಆ ವೀಡಿಯೋನ ಡಿಲೀಟ್ ಮಂತೆ. ಡಿಲೀಟ್ ಮಂತಿ ಬೊಕ್ಕ ಕನ್ನಡ ಪೋದು ಇಂಚನೆ ಪಂಡೆ, ಇಂಚ ಇಂಚ ಆತಿತ್ತುಂಡು, ಎಂಕ್ ಟೆನ್ಷನ್ ಆಂಡ್, ಯಾನ್ ಆ ವೀಡಿಯೋ ಡಿಲೀಟ್ ಮಂತೆ ಅಂದ್. ಐಕ್ ಆರ್ ಪಂಡೆರ್, ಡಿಲೀಟ್ ಮಂತಿಂದ ಈಗ ಇಪ್ಪು ಆಪ್ಷನ್ ಇಪ್ಪುಂಡು, ಐನ ರಿಕವರಿ ಏನ ಕ್ಲೈಮ್ ಇಂದು ಮನ್ಪೊಲಿ, ಐಟ್ ಆಪ್ಷನ್ ಇಪ್ಪುಂಡು, ಅಂಚ ಇಂಚ ಪಂಡೆರ್. ಎಂಕ್ ಗೊತ್ತಿಜ್ಜಾಂಡ್. ಏನು ಪಂಡ, ಯೂಟ್ಯೂಬ್ದ ಬಗ್ಗೆ ಆತ್ ಎಂಕ್ ನಾಲೆಜ್ ಇಜ್ಜಿ. I am a beginner. ಅಂಚಾದ್ ಅದು ಪೂರ ಪ್ರೋಸೆಸ್ ಅವು ಪೂರ ಎಂಕ್ ಗೊತ್ತಿಜ್ಜಿ. ಒಂದು ಆ್ಯಕ್ಚುಲಿ ಎಂಕ್ ಕ್ರಿಯೇಟ್ ಮಂತ್ ಕೊರ್ಪಿನಲ್ಲ ಕಣ್ಣನೆ ಗೊತ್ತಿಜ್ಜಿ ಯೂಟ್ಯೂಬ್ದ. ಒಂಚೂರು ಕೇನೊಡಿತ್ತಲ್ಲ, ಟೆನ್ಷನ್ ಮಾಂಡ. ಅಂಚನೆ ಯಾನ್ ಡಿಸೈಡ್ ಮಲ್ಪೆ, ಥಿಂಕ್ ಮನ್ಪುನು ಅವು ಪೂರ ಎಂಕ್ ಬುದ್ಧಿ ಕಮ್ಮಿ ಚೂರು. ಕರಿನ ಕರಿಂಡ್, ಪೂರಲ ಎಡ್ಡೆಗೆ ಆಪುನಿ ಅಂದ್ ಯಾನ್ ಕೂಡ ಇತ್ತೆ ಅವೇ ಮೇಕಪ್ ಎಂಚ ಮನ್ಪುನು ಪಂದ್ ನಿಕ್ಲೆಗ್ ತೋಜಾವೆ. ತೂಲೆ ಮಾತೆರ್ಲ, ಇಷ್ಟ ಆಂಡ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಎಡ್ಡೆ ಆತುಂಡ ಮೇಕಪ್, ದಾದಾಂಡ ಪ್ರಾಡಕ್ಟ್ ಬಗ್ಗೆ ಡೀಟೇಲ್ ಬೋಡಾಂಡಲ ಕೇನ್ಲೆ. ತೂಪೆ ಐಡ್ಲ ಶೋಕ್ ಮಂತ್ ಕಲ್ಪಾಯರ. ನಿಕ್ಲ್ ಪೂರ ಲೈಕ್ ಮನ್ಪುವರಂದ್ ಎನ್ನುವೆ. ಓಕೆ, ನೆಕ್ಸ್ಟ್ ಫೇಸ್ ವಾಶ್ ಮನ್ಪೊಡು. ನಿಕ್ಲ್ ಒವು ಯೂಸ್ ಮನ್ಪುವರ ಐಟೆ ಯೂಸ್ ಮನ್ಪಿ. ಯಾನ್ ಪಾಂಡ್ಸ್ದ ವೈಟ್ ಆ್ಯಂಡ್ ಬ್ಯೂಟಿ ಅವು ಫೇಸ್ ವಾಶ್ ಯೂಸ್ ಮನ್ಪುನಿ. ಕರೆಕ್ಟ್ ಆದ್ ಫೇಸ್ ವಾಶ್ ಮಂತಿ ಬೊಕ್ಕ ರೋಸ್ ವಾಟರ್ ಇಪ್ಪುಂಡತೆ, ಉಂದು ಒಂದು ಟೈಪ್ ಟೋನರ್ದ ಲೆಕ್ಕ. ಐಕ್ ರೋಸ್ ವಾಟರ್ ಚೂರು ದೆತ್ತೊಂದು ಫುಲ್ ಫೇಸ್ಗೆ ಅಪ್ಲೈ ಮನ್ಪೊಡು. ಒವು ಬ್ರ್ಯಾಂಡ್ ಆಂಡಲ ಅವು. ರೋಸ್ ವಾಶ್ ವಾಟರ್ ಉಂದು ಬಂಜಾರದ. ಫುಲ್ ನೆಕ್ಗೆ, ಫೇಸ್ಗೆ, ಐಸ್ಗೆ ಪೂರ ಸೈಡ್ಲ ಅಪ್ಲೈ ಮಂತದ 5 ಮಿನಿಟ್ಸ್ ಬುಡ್ಲೆ ಡ್ರೈ ಆಯರ. ಫೇ ನೆಕ್ಸ್ಟ್ ಪ್ರೈಮರ್ದ ಲೆಕ್ಕ ಉಂದು ಅಲೋವೆರಾ ಜೆಲ್ ದೆತೊನ್ಲೆ. ಉಂದು ಪತಾಂಜಲಿ ಬ್ರ್ಯಾಂಡ್. ನಿಕ್ಲ್ ಒವು ಬ್ರ್ಯಾಂಡ್ ಬೋಡು ಅವು ಬ್ರ್ಯಾಂಡ್ ಬೋಡಾಂಡ ದೆತೊನೊಲಿ. ಚೂರು ದೆತ್ತೊಂದು ಉಂದುಲಾತೆ ಫುಲ್ ಫೇಸ್ಗೆ ಅಪ್ಲೈ ಮನ್ಪೊಡು. ನೆಕ್ಗೆ, ಫೇಸ್ಗೆ, ಐಸ್ಗೆ ಪೂರ ಸೈಡ್ಲ ಪಾಡ್ದು 5 ಮಿನಿಟ್ಸ್ ಬುಡ್ಲೆ ಫೇಸ್ ಡ್ರೈ ಆಯರ. ನೆಕ್ಸ್ಟ್ ಇತ್ತೆ ಮಾಮಾ ಅರ್ಥದ ಸನ್ಸ್ಕ್ರೀನ್ ಲೋಷನ್ ದೆತೊನ್ಲೆ. ನಿಕ್ಲ್ ಒವು ಅವು ದಾದ ಇಜ್ಜಾಂಡ, ಒವ್ವಾಂಡಲ ಫೇಸ್ ಕ್ರೀಮ್ ನಿಕ್ಲ್ ಒವು ಯೂಸ್ ಮನ್ಪುವರ್ ಐನೆ ಜಸ್ಟ್ ಅಪ್ಲೈ ಮನ್ಪುಲೆ. ಉಂದು ಅಪ್ಲೈ ಮನ್ಪುನ ದಾಯೆಗ್ ಪಂಡ, ಎಂಕ್ಲ್ ಇತ್ತೆ ಫೌಂಡೇಶನ್ ಅವು ಪೂರ ಅಪ್ಲೈ ಮನ್ಪತೆ, ಅವು ಕರೆಕ್ಟ್ ಬ್ಲೆಂಡ್ ಆವೊಡು. ಐಕೋಸ್ಕರ ಶೋಕ್ ಮಂತ್ ಅಪ್ಲೈ ಮಂತದ 5 ಮಿನಿಟ್ಸ್ ಬುಡ್ಲೆ ಫೇಸ್ ಡ್ರೈ ಆಯಿ. ನೆಕ್ಸ್ಟ್ ಇತ್ತೆ ಡಿಫಿಕಲ್ಟ್ ಟಾಸ್ಕ್ ಪಂಡ, ಮೋನೆಗ್ ಒವು ಎಂಕ್ಲೆನ ಸ್ಕಿನ್ ಟೋನ್ಗೆ ಫೌಂಡೇಶನ್ ಮ್ಯಾಚ್ ಆಪುಂಡು ಪಂದ್. ನೆಕ್ ಎಂಕುಲು ಜೋ ಲೈನ್ಗೆ ಎನ್ ಒವು ಫೌಂಡೇಶನ್ ನಿಕ್ಲೆಡ ಇತ್ತುಂಡು ಐನ್ ಪೂರ ವರ ಪಾಡ್ದ್ ತೂಲೆ. ಅದು ನಿಕ್ಲೆ ಕರೆಕ್ಟ್ ಐಡಿಯಾ ತಿಕ್ಕೊಂಡು ಒವು ಎನ್ನ ಸ್ಕಿನ್ ಟೋನ್ ಪಂದ್. ಫೌಂಡೇಶನ್ ಮೇನ್ ಆಪುಂಡು ಮೇಕಪ್ಡ್. ಫೌಂಡೇಶನ್ ಕರೆಕ್ಟ್ ಆಯ್ಜಿಂಡ, ಏತ್ ಎಂಕ್ಲ ಶೋಕ್ ಮೇಕಪ್ ಮಂತುಂಡಲ ಅವು ಎಂಕ್ಲೆನ ಸ್ಕಿನ್ಗೆ ಸೂಟ್ ಆಪುಜಿ, ಫೇಸ್ಗ್ಲ. ಅಂಚ ಅದು ಕರೆಕ್ಟ್ ನಿಕ್ಲಿತ್ತಿನ ಫೌಂಡೇಶನ್ ಕರೆಕ್ಟ್ ನಿಕ್ಲು ಚೂಸ್ ಮನ್ಪೊಡು. ಈ ಮೆಥಡ್ ಯೂಸ್ ಮಂತುಂಡ ನಿಕ್ಲೆಗ್ ಮಸ್ತ್ ಈಸಿ ಆಪುಂಡು. ಒವು ನಿಕ್ಲೆನ ಸ್ಕಿನ್ ಟೋನ್ ಪಂದ್ ನಿಕ್ಲೆಗ್ ಗೊತ್ತಾಪುಂಡು. ತೂಲೆ, ಎಂಕ್ ಮ್ಯಾಕ್ಡ್ಲ ಫಿಟ್ ಮೀದನೆ ಫೌಂಡೇಶನ್ ಮಸ್ತ್ ಇಷ್ಟ. ಫಿಟ್ ಮೀ ಮ್ಯಾಬ್ಲಿನ್ದ 230 ನಂಬರ್ದ ಫೌಂಡೇಶನ್ ಯಾನ್ ಮೂಲು ದೆತೊಂದೆ. ಮದ್ಮೆಗ್ ಪಾಡ್ನಗ ಎಂಕುಲು ಫೌಂಡೇಶನ್ ಒಂಚೂರು ಹೆವಿ ಆದೇ ಪಾಡೋಡು. ಬ್ಲೆಂಡರ್ ಮಿನಿ ಇತ್ತಂಡ ನಿಕ್ಲ ಮೇಕಪ್ ಬ್ಲೆಂಡರ್ಲ ಯೂಸ್ ಮನ್ಪೊಲಿ. ಯಾನ್ ಹ್ಯಾಂಡೆಡ್ ಎಂಚ ಪಾಡೊಲಿ ಪಂದ್ ನಿಕ್ಲೆ ತೋಜಾದ್ ಕೊರ್ಪೆ. ಪೂರ ಸೈಡ್ಲ ಪಾಡೊಡು ನೆಕ್ಕ್ಗ್. ಎಂಕುಲು ಪಾಡುನ ಬ್ಲೌಸ್ ಲ ಮಸ್ತ್ ಡೀಪ್ ಇಪ್ಪೊಡು ಅಂಚ ಬ್ಯಾಕ್ ಸೈಡ್ಲ ಸರಿಯಾದ್ ಫೌಂಡೇಶನ್ ಕರೆಕ್ಟ್ ಆದ್ ಪಾಡೊಡು. ಉಂದು ಇತ್ತೆ ಡ್ರೆಸ್ಸ್ ತೂನ ನಿಕ್ಲೆಗ್ ಹೆವಿ ತೋಜುಂಡು. ಸಾರಿ ಪೂರ ಪಾಡ್ನಗ ಕರೆಕ್ಟ್ ಸೆಟ್ ಆಪುಂಡು. ಬೊಕ ಮದ್ಮೆಗ್ ಪಾಡ್ನಗ ಒಂಚೂರು ಹೆವಿ ಪಾಡ್ಂಡ ಎಂಕುಲು ಮಸ್ತ್ ಪೊರ್ತು ಇಪ್ಪುವ ಅತೆ ಮದ್ಮೆಡ್ ಅಂಚಾದ್ ಅದಗ 1 ಅವರ್ ಆಯಿ ಬೊಕ ಕರೆಕ್ಟ್ ಸೆಟ್ ಆಪುಂಡು ಅವು. ಇತ್ತೆ ತೂನಗ ಒಂಚೂರು ಹೆವಿ ತೋಜುಂಡು. ಅಂಚ ದಾದ ಪ್ರಾಬ್ಲಮ್ ಇಪ್ಪುಜಿ. ಶೋಕ್ ಮಾತ ಫುಲ್ ಕವರ್ ಮನ್ಪೊಡು ಪೂರ ಸೈಡ್ಲ. ಎಂಕುಲು ಫೌಂಡೇಶನ್ ಪೂರ ಅಪ್ಲೈ ಮಂತಿ ಬೊಕ ಪೌಡರ್ ಪಾಡೊಡು. ಉಂದು ಲಾರಿಯಲ್ ದ ಟ್ರೂ ಮ್ಯಾಚ್ ಸೂಪರ್ ಬ್ಲೆಂಡೇಬಲ್ ಪಂದ್ ಪೌಡರ್ ಉಂದು. ಉಂದು ಇಜ್ಜಾಂಡ ನಿಕ್ಲೆಡ ರೋಸ್ ಪೌಡರ್ ಬರ್ಪುಂಡು ಲ್ಯಾಕ್ಮಿದ ಐನ್ಲ ಯೂಸ್ ಮನ್ಪೊಲಿ. ಈ ಪೌಡರ್ ಪಾಡ್ನ ದಾಯೆಗ್ ಪಂಡ ಎಂಕ್ಲು ಇತ್ತೆ ಫೌಂಡೇಶನ್ ಪಾಡ್ದತೆ ಅವು ಆಡ್ ತೋಜೆರೆ ಬಲ್ಲಿ ಪಂದ್ ಸ್ವೆಟ್ಟಿಂಗ್ ಪೂರ ಆನಗ ಐಕ್ ಈ ಪೌಡರ್ ಪಾಡ್ನೆಡ್ದಾದ್ ಅವು ಕವರ್ ಮನ್ಪುಂಡು ಬೊಕ ಕರೆಕ್ಟ್ ಆದ್ ಸೆಟ್ ಮನ್ಪುಂಡು ನಮನ ಫೇಸ್ಗ್. ಐಕ್ ಇಂದೆನ್ ಪೂರ ಸೈಡ್ಲ ಪಾಡೊಡು ನೆಕ್ಕ್ಗ್ ಫೇಸ್ಗ್ ಇಯರ್ಗ್ ಪೂರ ಸೈಡ್ಲ. ಯಾನ್ ಎಂಚ ತೋಜಾವೆ ತೂಲೆ ಅಂಚನೆ ಪಾಡ್ಲೆ. ಕರೆಕ್ಟ್ ಆದ್ ಪೂರ ಸೈಡ್ ಕವರ್ ಆವೊಡು. ನಮನ ಸ್ಕಿನ್ ಕಲರ್ ಪೂರ ಸೈಡ್ಲ ಒಂಜೇ ತರ ತೋಜೊಡು ತೂಲೆ. ಬ್ಯಾಕ್ ಸೈಡ್ಲ ಪಾಡೊಡು. ಮೂಲು ವಿಡಿಯೋಡ್ ಎಂಕ್ ತೋಜಾಯೆರೆ ಆಪುಜಿ. ನಿಕ್ಲ್ ಕರೆಕ್ಟ್ ಆದ್ ಬ್ಯಾಕ್ ಸೈಡ್ ಪೂರ ಅಪ್ಲೈ ಮನ್ಪುಲೆ. ತೂಲೆ ಓಲ್ಲ ಬುಡೊಡ್ಚಿ. ಇತ್ತೆ ಐಬ್ರೋ ಪೆನ್ಸಿಲ್ ಉಂದು ಒಂಜಿ ಬ್ಲ್ಯಾಕ್ ಕಲರ್ ಬೊಕೊಂಜಿ ಬ್ರೌನ್ ಕಲರ್ ದೆತೊಂದೆ ಯಾನ್. ಬ್ಲ್ಯಾಕ್ ಕಲರ್ ದ ಡ್ಯಾಝ್ಲರ್ ದ ಐಬ್ರೋ ಪೆನ್ಸಿಲ್ ಪಂದ್ ಬರ್ಪುಂಡು. ಉಂದು ಪೂರ ಐಬ್ರೋಸ್ ಪೂರ ಕಮ್ಮಿ ಇತ್ತಿನಕಲೆಗ್ ಎಡ್ಡೆ ಆಪುಂಡು. ಪಂಡ ಮಸ್ತ್ ತಿಕ್ಕಾದ್ ಪಾಡೊಡ್ಚಿ ತಿಕ್ಕಾದ್ ಪಾಂಡ ಪೆನ್ಸಿಲ್ ಪಾಡ್ನೆಕ ತೋಜುಂಡು. ಲೈಟ್ ಆದ್ ಅಪ್ಲೈ ಮನ್ಪೊಡು. ಕಮ್ಮಿ ಐಬ್ರೋಸ್ ಪೂರ ಇತ್ತಿನಕಲೆಗ್ ಎಡ್ಡೆ ಆಪುಂಡು. ಚೂರು ಪಾಡ್ಲೆ ತೂಲೆ ಎಂಕುಲ ಚೂರು ಕಮ್ಮಿ ಎಡ್ಡೆ ಆಪುಂಡು. ನೆಕ್ಸ್ಟ್ ಇತ್ತೆ ಬ್ರೌನ್ ಕಲರ್ ಐನ್ಲ ಆತೆ ಲೈಟ್ ಆದ್ ಪಾಡೊಡು. ತೂಲೆ ಇಂಚನೆ ಲೈಟ್ ಆದ್ ಪಾಡ್ಲೆ. ನೆಕ್ಸ್ಟ್ ಪೆನ್ಸಿಲ್ ಇಡೆ ಬ್ರಷ್ ಬರ್ಪುಂಡು ಐತ ಐನ್ ಒಂಚೂರು ಕೋಂಬ್ ಮಂತಿನಕ ಮನ್ಪಿ ಐಬ್ರೋಸ್ನ್ ತೂಲೆ ಇತ್ತೆ ಗೊತ್ತೇ ಆಪುಜಿ ನ್ಯಾಚುರಲ್ ದ ಲೆಕ ತೋಜುಂಡು. ನೆಕ್ಸ್ಟ್ ಇತ್ತೆ ಐಲೈನರ್ ಉಂದು ಡ್ಯಾಝ್ಲರ್ ದನೆ ವಾಟರ್ ಪ್ರೂಫ್ ಐಲೈನರ್ ದೆತೊಂದೆ. ಉಂದು ಚೂರು ಡಿಫಿಕಲ್ಟ್ ಪ್ರಾಕ್ಟೀಸ್ ಇತ್ತ್ಂಡ ಮಾತ್ರ ಮನ್ಪೆರೆ ಆಪುಂಡು ಉಂದು. ನಿಕುಲು ಒಂಚೂರು ಸರಿ ಮಂತ್ ಪ್ರಾಕ್ಟೀಸ್ ಮಂತ್ಂಡ ಮನ್ಪೊಲಿ. ತೂಲೆ ಇಂಚ ಮಂತ್ ಅಪ್ಲೈ ಮನ್ಪೊಡು ತಿಕ್ಕಾದೆ ಪಾಡೊಡು. ಐಲೈನರ್ ಮದ್ಮೆಗ್ ಪಾಡುನತ ಐಸ್ ಒಂಚೂರು ಲಕ್ಕ್ ತೋಜೊಡು ಅಂಚಾದ್ ದಪ್ಪಡೆ ಪಾಡ್ಲೆ ತಿಕ್ಕಾದ್ ತೂಲೆ. ಯಾನ್ ಮೂಲು ಡ್ಯಾಝ್ಲರ್ ದನೆ ಐಲೈನರ್ ತಿರ್ತುಲ ಪಾಡೊಂದುಲ್ಲೆ. ಕೆಲವೆರ್ ಪೂರ ಇತ್ತೆ ತಿರ್ತ್ ಪಾಡ್ರೆ ಆಪುಜತೆ ಅಕುಲು ಪೂರ ಕಾಜಲ್ ಲ ಯೂಸ್ ಮನ್ಪೊಲಿ. ಚೂರು ಬ್ರೈಟ್ ಆದ್ ಪಾಡ್ಂಡ ಶೋಕ್ ತೋಜುಂಡು. ನೆಕ್ಸ್ಟ್ ಇತ್ತೆ ಮಸ್ಕರ ಅಪ್ಲೈ ಮನ್ಪಿ ಇಂದುಲ ಡ್ಯಾಝ್ಲರ್ ದನೆ ಐಲ್ಯಾಶಸ್ ಪೂರ ಶೋಕ್ ತೋಜುಂಡು. ಉಂದು ಮಸ್ಕರ ಪಾಡ್ರೆ ಈಸಿ ಏರ್ ಬೋಡಾಂಡಲ ಪಾಡೊಲಿ ಕರೆಕ್ಟ್ ಆದ್ ಪಾಡ್ಲೆ. ನೆಕ್ಸ್ಟ್ ಇತ್ತೆ ಲಿಪ್ಸ್ಟಿಕ್ ಮದ್ಮೆ ಪೋನಗ ಲಿಪ್ಸ್ಟಿಕ್ ಒಂಚೂರು ಡಾರ್ಕ್ ಆದಿತ್ತುಂಡನೆ ಎಡ್ಡೆ ಅಂಚಾದ್ ಯಾನ್ ರೆಡ್ ಕಲರ್ ಚೂಸ್ ಮನ್ಪುವೆ. ನಿಕ್ಲೆಗ್ ಬೊಕ ಒವು ಸೂಟ್ ಆಪುಂಡು ಅವು ಇಷ್ಟ ಇತ್ತುಂಡ ಅವ್ವೆ ಪಾಡಿ. ಯಾನ್ ಒಂಚೂರು ರೆಡ್ ಕಲರೇ ಪಾಡುನು ಸಿಲ್ಕ್ ಸಾರಿಗ್. ಅಂಚಾದ್ ರೆಡ್ ಕಲರೇ ಪಾಡುವೆ. ಅವು ಪಾಡುನ ದುಂಬು ಲಿಪ್ ಲೈನರ್ ಒಂಚೂರು ಅಪ್ಲೈ ಮನ್ಪುಲೆ. ಉಂದು ಲ್ಯಾಕ್ಮಿದ. ಲಿಪ್ ಲೈನರ್ ಪಾಡುನ ದಾಯೆಗ್ ಪಂಡ ಉಂದು ಒಂಚೂರು ಔಟ್ ಲೈನರ್ ಇತ್ತಿನ ಲೆಕ್ಕ ಲಿಪ್ಸ್ಗ್ ಶೋಕ್ ತೋಜುಂಡು. ಇಂಚನೆ ಅಪ್ಲೈ ಮನ್ಪುಲೆ. ತೂಲೆ ತೂಲೆ ಕರೆಕ್ಟ್ ಆದ್ ಅಪ್ಲೈ ಮನ್ಪಿ. ತೂಲೆ ಅಂಚನೆ ಉಂದು ಆಯಿ ಬೊಕ ಇತ್ತೆ ರೆಡ್ ಕಲರ್ದ ಉಂದು ಆಮ್ವೆದ. ಉಂದು ಕರೆಕ್ಟ್ ಮಂತ್ ರೆಡ್ ಕಲರ್ ಪಾಡ್ಲೆ ಅಪ್ಲೈ. ಲಿಪ್ಸ್ಟಿಕ್ಲ ಮೇನ್ ಆಪುಂಡು ಸಿಲ್ಕ್ ಸಾರಿಗ್. ಎಡ್ಡೆ ಕಲರ್ ಚೂಸ್ ಮಂತುಂಡ ಶೋಕ್ ತೋಜುಂಡು ಮೇಕಪ್. ಓಲಾಂಡ ಮೇಕಪ್ ಎಡ್ಡೆ ಮಂತುದು ಎಂಕುಲು ಲಿಪ್ಸ್ಟಿಕ್ ಕರೆಕ್ಟ್ ಚೂಸ್ ಮಂತಿಜಿಂಡ ಫುಲ್ ಮೇಕಪ್ಪೇ ಹಾಳಾಪುಂಡು. ಅಂಚಾದ್ ಎಡ್ಡೆ ಕಲರ್ ಚೂಸ್ ಮನ್ಪಿ. ತೂಲೆ ಎನ್ನ ಮೇಕಪ್ ರೆಡಿ ಆಂಡ್, ಆಲ್ಮೋಸ್ಟ್ ಆಂಡ್. ಸಾರಿ ಪೂರ ಪಾಡಿ ಬೊಕ್ಕ ಒಂಜಿ ಬಿಂದಿ ಇಜ್ಜಿ ಪಂಡ ಅವು ಸಾರಿಗೆ ಒಂಜಿ ಲುಕ್ ಇಜ್ಜಿ. ಅಂಚಾದ್ ಒಂಜಿ ಬಿಂದಿ ಪಾಡ್ಲೆ. ಒವ್ ಆಂಡಲ ಸ್ಟೋನ್ ದ ಅಂಚಿನ ಕೆಲವೆರ್ ಸಾರಿಗ್ ಮ್ಯಾಚ್ ಪಾಡುವೆರ್. ಬೊಕ್ಕ ನೋಸ್ ನೋಸ್ ಸ್ಟಡ್ ಇಜ್ಜಿ ಎಂಕ್ ಎಂಕ್ ಇಷ್ಟ ಮಸ್ತ್ ಪೋಡಿಗೆ ಆಪುಂಡು. ಐಕ್ಲ ಒಂಜಿ ಪ್ಲ್ಯಾನ್ ಉಂಡು. ಒವ್ ಆಂಡ ಒಂಜಿ ಸ್ಟೋನ್ ದ ಸ್ಟಿಕ್ಕರ್ ದೆತೊಂದು ನೋಸ್ ಗ್ ಪಾಡ್ಲೆ. ಅದಗ ನೋಸ್ ಸ್ಟಡ್ ದ ಲೆಕ್ಕನೆ ಆಪುಂಡು. ನನ ಮೇಕಪ್ ಪೂರ ಆಂಡ್ ಒಂಚೂರು ಹೇರ್ ಸ್ಟೈಲ್ ಮನ್ಪುಗ. ಸಾರಿ ಪೂರ ಪಾಡಿ ಬೊಕ್ಕ ಮುಂದಲ ಒಂಜಿ ಇಜ್ಜಾಂಡ ಶೋಕ್ ತೋಜುಜಿ. ಮುಂದಲ ಇಜ್ಜಾಂಡ ಮಲ್ಲ ಇಜ್ಜಿ ನಿಕ್ಲೆಡ ಒವ್ ಆಂಡ ಇಯರಿಂಗ್ಸ್ ಇತ್ತುಂಡ ಐಕ್ ಒಂಜಿ ಯು ಕ್ಲಿಪ್ ಇಂಚನೆ ಪಾಡ್ದ್ ಫೋರ್ಹೆಡ್ ಗ್ ಪಾಡ್ದ್ ಒಂಜಿ ಕ್ಲಿಪ್ ಪಾಡೆ ಟೈಟ್ ಡ್ ಆಂಡ್ ತೂಲೆ ಮುಂದಲೆ. ಮುಂದಲೆ ಇತ್ತುಂಡನೆ ಶೋಕ್ ತೋಜುಂಡು ಸಾರಿಗ್. ಎಸ್ಪೆಷಲಿ ವೆಡ್ಡಿಂಗ್ ಗಂತೂ ಶೋಕ್ ತೋಜುಂಡು ತೂಲೆ. ಇತ್ತೆ ಮುಂದಲೆ ಪೂರ ಆಂಡ್ ನನ ಒಂಜಿ ಹೇರ್ ಸ್ಟೈಲ್ ಮನ್ಪುಗ. ನನ ಒಂಜಿ ಹೇರ್ ಸ್ಟೈಲ್ ಮನ್ಪುಗ ಪಂದ್ ಒಂಚೂರು ಸಿಲ್ಕಿ ಏರ ಲಿವೋನ್ ದ ಚೂರು ಡ್ರೋಪ್ಸ್ ದೆತೊಂದು ಹೇರ್ ಗ್ ಪಾಡ್ಲೆ. ನೆಟ್ಟ್ ವಿಟಮಿನ್ ಇ ಇಪ್ಪುನೆಡ್ದಾದ್ ಹೇರ್ ಗ್ ದಾದ ಡ್ಯಾಮೇಜ್ ಆಪುಜಿ. ಹೇರ್ ಬೊಕ್ಕ ಒಂಚೂರು ಸ್ಮೂತ್ ಆಪುಂಡು ನಿಕ್ಲೆಗ್ ಕೋಂಬ್ ಮನ್ಪೆರೆ ಈಸಿ ಆಪುಂಡು. ಸಾರಿ ಪೂರ ಪಾಡಿ ಬೊಕ್ಕ ಮುಂದಲೆ ಪೂರ ಪಾಡಿ ಬೊಕ್ಕ ಒಂಚೂರು ಸಾರಿಗ್ ಒಂಚೂರು ಹೇರ್ ಪಫ್ ಮಂತುಂಡ ಸಿಲ್ಕ್ ಸಾರಿಗ್ ಮಸ್ತ್ ಶೋಕ್ ತೋಜುಂಡು. ಎಂಕ್ ಹೇರ್ ಸ್ಟೈಲ್ ಪೂರ ಆತ್ ಗೊತ್ತಿಜ್ಜಿ ಅಂಡಲ ಚೂರು ಚೂರು ಟ್ರೈ ಮನ್ಪುವೆ ಯಾನ್. ತೂಲೆ ಇಂಚನೆ ನಿಕುಲು ಒಂಚೂರು ಪಫ್ ದೆಪ್ಪುಲೆ. ಪಫ್ ದೆತ್ತುದು ಚೂರು ಕ್ಲಿಪ್ಪಡ್ ಸೆಟ್ ಮಂತೊನಿ ಐನ್. ಅಂಚಿಗೊಂಜಿ ಕ್ಲಿಪ್ ಬೊಕ ಇಂಚಿಗೊಂಜಿ ಕ್ಲಿಪ್ ಪಾಡ್ಲೆ. ಸಾಧಾರಣ ಪಫ್ ಬೈದುಂಡು ಎನ್ನುವೆ ಯಾನ್. ತೂಲೆ ಇಂಚನೆ ಪಾಡ್ಲೆ. ತೂಲೆ ಇತ್ತೆ ಒಂಜಿ ಲುಕ್ ತೋಜುಂಡು ಸಿಲ್ಕ್ ಸಾರಿಗ್. ಎಸ್ಟ್ ಶೋಕ್ ಆಂಡ್ ತೂಲೆ. ಇಂಚಾಂಡ್ ಮೇಕಪ್ ದುಂಬುಡ್ದ್ಲ ಶೋಕಾಂಡ ಎಂಕ್ ಕಮೆಂಟ್ ಮನ್ಪಲ್ಲೆ ಎಂಕ್ ಖುಷಿ ಆತುಂಡು ದುಂಬುಡ್ದ್ಲ ಉಂದುವೇ ಮೇಕಪ್ ಇಷ್ಟ ಆತುಂಡು ಎಂಕ್ ನಿಕ್ಲೆಗ್ಲ ಉಂದು ಇಷ್ಟ ಆಂಡ್ ಎನ್ನುವೆ ಯಾನ್. ಇಂಚಾಂಡ್ ಕಮೆಂಟ್ ಬಾಕ್ಸ್ ಡ್ ಎಂಕ್ ಕಮೆಂಟ್ ಮನ್ಪಲ್ಲೆ ಇಂಚ ತೋಜುವೆ ಪಂದ್ ದಾದ ಆಂಡಲ ಪ್ರಾಡಕ್ಟ್ ಡೀಟೇಲ್ ಪೂರ ಬೋಡಾಂಡ ಎಂಕ್ ಕಮೆಂಟ್ ಮನ್ಪಲ್ಲೆ. ಓಕೆ ಬಾಯ್. ಇನಿತ ಬ್ಲಾಗ್ ಸ್ಯಾಡ್ ಸ್ಟಾರ್ಟ್ ಆಂಡಲ ಖುಷಿಟ್ ಎಂಡ್ ಆಂಡ್. ಎಂಕ್ ದುಂಬುದ ಎಡ್ಲ ಶೋಕ್ ತೋಜುಂಡು ಉಂದು ಎನ್ನೊಂದುಂಡು ಮೇಕಪ್. ನಿಕಲ್ಲ ಪಲ್ಲೆ. ಓಕೆ ದಾದ ಕಷ್ಟಡ್ದ್ಲ ಎಡ್ಡೆ ಆಪುಂಡು ಪನ್ಪಿನ ಇಂದೆಕ್ ಕೇಳೋ. Okay bye bye.